ಬಂಟ್ವಾಳ ತಾಲೂಕು ಸರಪಾಡಿ ಶ್ರೀ ಶರಬೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಲೆಕ್ಕೊಡು ಗುಂಡಕಟ್ಟರೆ ಪಂಚಾಂಗಪಾಡುನ ಕಾರ್ಯಕ್ರಮ ನಡೆತಂಡ ವರ್ಕಾಡಿ ದಿನೇಶ್ ಕೃಷ್ಣ ತಂತ್ರಿ ಧಾರ್ಮಿಕ ವಿಧಿವಿಧಾನೋಲೆನ್ ನಡಪಾಯರು ಮಾಣಿಲ ಮೋಹನದಾಸ ಸ್ವಾಮೀಜಿಯರು ಆಶೀರ್ವಚನ ಕೊರಿಯರು. ಬಂಟ್ವಾಳ ಸರಪಾಡಿ ಶ್ರೀ ಶರಬೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರಗೂ ಪತ್ತದೇರ ಅಂಚದು ದೇವಸ್ಥಾನಡು ಹೊಸ ಗುಂಡ ಕಟ್ಟರೆ ಪಂಚಾಂಗ ಪಾಡುನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡ ಶಿಲೆಕಲ್ಲನು ಶಾಂತಿ ಗುಡ್ಡೆಡ್ದು ಮೆರವಣಿಗೆಡು ದೇವಸ್ಥಾನಗೂ ಕಾಣುತ್ತೇರ ವರ್ಕಾಡಿ ದಿನೇಶ್ ಕೃಷ್ಣ ತಂತ್ರಿಯರು ವಿಧಿ ವಿಧಾನೋಲಿನ ನಡಪಾದ ಬಾಲಾಲಯದ ಎದುರು ಪ್ರಾರ್ಥನೆ ನಡೆತ್ತಂಡ ಮಾಣಿಲ ಶ್ರೀಧಾಮ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಪಂಚಾಂಗ ಪಾಡ್ದು ಎಡ್ಡೆಪ್ಪು ಬಯಕಿಯರ ಸ್ವಾಮೀಜಿಯರು ಆಶೀರ್ವಚನ ಕುರ್ದು ಜೀರ್ಣೋದ್ಧಾರ ಪಂಡ ಶುದ್ಧಾಚಾರಡು ಒಗ್ಗಟ್ಟಡು ರಾಜಕೀಯ ದಾಂತ ಕೆಲಸ ಮಲ್ಪಡು ಇಂಚಿನ ಧಾರ್ಮಿಕ ತಾಣುಲಿನ ಉದ್ದಾರಡ್ದು ದೇಶಡು ಪೋಡಿಗೆ ಪೋಡಿಪವನ ದಾಂತೆ ಎಡ್ಡೆ ಸ್ಥಿತಿಗತಿ ನಿಲೆ ಊರಡನ್ ಪಂಡೆರ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಪದ್ಮಶೇಖರ್ ಜೈನ್ ಸರಪಾಡಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಜಿ ಲೀಲಾವತಿ ಧರ್ಣಪ್ಪ ಪೂಜಾರಿ ಜೀರ್ಣೋದ್ಧಾರ ಸಮಿತಿ ದಕ್ಕಲು ಆಡಳಿತ ಮಂಡಳಿ ದಕ್ಕಲು ಪಾಲ್ದೆ ತಂದೆರ.